My name is annappa. Tulu cinema ಶುಕ್ರವಾರ ಕುಡ್ಲದ ಜ್ಯೋತಿ ಟಾಕೀಸ್ ಬಿಡುಗಡೆ ಆಂಡ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿರ ಕಾರ್ಯಕ್ರಮ ಉದಿಪನ ಮಲ್ತದ ಎಡ್ಡೆಪ್ಪ ಬೈಕೇರ ಲಕುಮಿ ಸಿನಿ ಕ್ರಿಯೇಷನ್ಸ್ ಬ್ಯಾನರ್ ಶ್ರೀ ದುರ್ಗಾ ಎಂಟರ್ಟೈನ್ಮೆಂಟ್ ದಡಿಟ ತಯಾರು ಮಲ್ತಿನ ಮೈ ನೇಮ್ ಈಸ್ ಅಣ್ಣಪ್ಪ ತುಳು ಸಿನಿಮಾ ಬಿಡುಗಡೆಗೆ ಶುಕ್ರವಾರ ಕುಡ್ಲದ ಜ್ಯೋತಿ ಟಾಕೀಸ್ ಅಟ್ಟಣೆ ಆದಿತ್ತಂಡ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರ ಸಿನಿಮಾ ಬಿಡುಗಡೆ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತದ ಆಶೀರ್ವಚನ ಕೊರಿಯರ ಸಿನಿಮಾಗಳು ಮತ್ತು ಬಾರಿ ಬರೋದುಂಟು ಮತ್ತು ಸ್ಪರ್ಧೆಗಳು ಬರೋದುಂಟು ಇಂದುలో ಎಡ್ಡೆ ಅಂತ ಮನೋಡಿ ಯಾಕೆಂದ ಉಳಿಸಿದ ಕೊಂಚ ಅನುಕೂಲ ಆಗ್ತಕ್ಕನ್ನ ಸಿದ್ಧತೆಗಳು ಜಾಸ್ತಿ ಸಿನಿಮಾಗಳು ತಯಾರಾಗುವುದುಂಟು ಅಲ್ಲ ಒಂದು ವಿಚಾರ ತೋಡಿ ನಂಗೆ ಒಂದೇ ಇಷ್ಟ ಒಟ್ಟೊಟ್ಟು ಕೊನಾಗ ತೂಪಣಗಳಿಗೆ ಒಂದು ಇಕ್ಕಟ್ಟ ಉಂಟು ಅವ್ವ ಅಂದು ಅವ್ವ ಅಂಡ ಒಂದೇ ವಿಚಾರ ಉಂಟು ಒಂದು ಸಂವಾದಗಳು ಒಂದೇ ಸರಿಯಾದ ಕೊಟ್ಟಗಂಟೆ ಮತ್ತೊಂದು ನಾಟ ಮಲ್ಲ ಕೊಡುಗೆ ಸಾಧ್ಯತೆ ಮಂಡೊಂದು ಲಕುಮಿ ಸಿನಿ ಕ್ರಿಯೇಷನ್ಸ್ ದ ಕಿಶೋರ್ ಡಿ ಶೆಟ್ಟಿ ಪಾತಿರ್ದು ಎಡ್ಡೆ ಒಂಜಿ ಸಿನಿಮಾನು ತಯಾರು ಮಲ್ತದ ಸರ್ವೇರ್ಲ ತೂದು ಪ್ರೋತ್ಸಾಹ ಕೊರಡೊಂದು ಕೇನೊಂಡೆರ ಎಡ್ಡೆ ಗಳಿಗೆ 25 ತಾರೀಕು ಎಂಕಲ ಮೈ ನೇಮ್ ಈಸ್ ಅಣ್ಣಪ್ಪ ಪನ್ಪಿನ ಸಿನಿಮಾ ರಿಲೀಸ್ ಆಂಡ್ ಮಸ್ತ್ ಜನಕಲ್ನ ಪ್ರೋತ್ಸಾಹ ಅಂಚನೆ ಉತ್ಸಾಹ ಬಾರಿ ಖುಷಿ ಆಗುಂಡು ಖಂಡಿತವಾದ್ಲ ಈ ಸಿನಿಮಾ ನಿಗುಲು ಗೆಂದಾದ ಕೊಡ್ಪಟ್ಟದೆ ಅನ್ನ ನಮ್ಮೊಂದಲ್ಲ ಸಿನಿಮಾದ ನಾಯಕಿ ಮಂಜುರೈ ಪಾತಿರ್ದು ತಾನು ಹಾಸ್ಯುಡ್ದು ಇತ್ತೆ ನಾಯಕ ಸ್ಥಾನಗೂ ಬೈದೆ ಎಡ್ಡೆ ಕತೆ ಉಪ್ಪುರ ಈ ಸಿನಿಮಾನು ಮಾತಿರ್ಲ ತೂದು ರೈಸಾ ಹುಡುಂದು ಕೇನುಂಡೆರ ಈತನ ಹಾಸ್ಯ ನಟ ಅದು ಅಭಿನಯ ಮಲ್ದಿತ್ತೆ ಇನಿ ಮೈ ನೇಮ್ ಈಸ್ ಅನ್ನಪ್ಪ ಸಿನಿಮಾದ ನಾಯಕ ನಟ ಅದು ಯಾನು ಅಭಿನಯ ಮಲ್ದೊಂದುಲ್ಲೆ ಖಂಡಿತವಾದ ಸಿನಿಮಾ ಬಾರಿ ಎಡ್ಡೆ ಬರ್ರೆಗೋಸ್ಕರ ಮಸ್ತ್ ಭಂಗ ಬರ್ತದ ಸಿನಿಮಾ ಮಲ್ದ ಖಂಡಿತವಾದ ನಿಖಿಲ್ ಮಾತೆಲ್ಲ ಆಶೀರ್ವಾದ ಮಲ್ಪರ ಪನ್ಪನ ಒಂಜಿ ಧೈರ್ಯ ಉಂಡು ಸಿನಿಮಾ ತೂಲೆ ಮಾತೆಲ್ಲ ಥಿಯೇಟ್ರಿಗೆ ಬೋದು ಇನಿಯೇ ಸಿನಿಮಾ ತೂಲೆ ಆಯ್ನಾತ್ ನಿಖಿಲ್ನ ಫ್ರೆಂಡ್ ಸರ್ಕಲ್ನ ಪೂರ ಪನ್ಲೆ ಸಿನಿಮಾ ಎಂಚಣ್ಣು ಎಂಕ್ಲೆಗೆ ಆಯ್ತು ರಿವ್ಯೂ ಕೊರ್ಲೆ ಭಾಗವತರು ಸತೀಶ್ ಶೆಟ್ಟಿ ಪಟ್ಲ ಪಾತಿರ್ದು ಮಂಜೂರೈ ಬೊಕ ಶುಭಲಕ್ಷ್ಮಿ ನಾಯಕಿ ಆದುಲ್ಲೆರ ಮುಗುರು ತಿಳಿಪುದೆ ಪನ್ಪನ ಒಂಜಿ ಪದನು ತಾನ್ಲ ಪಂತೆ ಅಂಚನೆ ದಿನೇಶ್ ಅಮ್ಮಣ್ಣಾಯರ್ ಬೊಕ ರವಿಚಂದ್ರ ಕನ್ನಡಿ ಕಟ್ಟೆಲ ಪದ ಬಂತೆರ ಎಡ್ಡೆ ಒಂಜಿ ಸಿನಿಮಾನು ಮಾತಿರ್ಲ ತೂವೋಡು ಪಾಲ್ಡೆತ್ತೊನ್ನ ಮಾತ್ರೆಗ್ಲ ಸೊಲ್ಮೆ ಸಂದಾವೆನ್ ಪಂಡಿರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರ್ಕರರು ಎಸಿ ಬಂಡಾರಿ ಮಾಜಿ ಗುರ್ಕರರು ಎಂಕೆ ಸೀತಾರಾಮ್ ಕುಲಾಲ್ ಸಿನಿಮಾ ತಯಾರು ಮಲ್ತಿನ ರವಿರೈ ಕಳಸ ಬೊಕ ರೋಹನ್ ಶೆಟ್ಟಿ ಪಾಲ್ಡೆತ್ತೊಂಡಿರ ಟ್ರೈಲರ್ ತೂನಗನೆ ಮಸ್ತ್ ಖುಷಿ ಒಂದುಂಡು ಕಾಮಿಡಿ ಫಿಲ್ಮ್ ಇಂಚಿನ ಫಿಲ್ಮ್ ಬೈದನ ಜಗುತ್ತು ಜಂಕಿ ನಿಖಿಲ್ ತೂಯಿನಕ್ಲು ಪನೋಡತೆ ತೂಲೆ ಕನ್ನಡ ಫಿಲ್ಮ್ ಆ್ಯಕ್ಟರ್ ಐನ ರಂಗಾಯಣ ರಘುಲ್ನ ಟ್ಯಾಕ್ ಮಂತಿರಿ ನಮ್ಮ ಹೆಮ್ಮೆದ ಕಲಾವಿದರು ಏನ ನವೀನ್ ಪಡೀಲ್ ಅರವಿಂದ ಬೋಳಾರ್ ಬುಕ್ಕ ಮಸ್ತ್ ಕಲಾವಿದರು ಹೊಸ ಆ್ಯಕ್ಟರ್ನ ಕಲಾದ ಹೀರೋ ಆದ ಮಂಜುರೈಲ ಶುಭಲಕ್ಷ್ಮಿ ಮೆಕ್ಲ ಆ್ಯಕ್ಟ್ ಮಂತಿಲಿ ಮಸ್ತ್ ಜನ ಎಡ್ಡೆ ಕಲಾವಿದರು ಆ್ಯಕ್ಟ್ ಮಲ್ದಿರಿ ರವಿ ರೈ ಕಳಸ ಬುಕ್ಕ ರೋಹನ್ ಶೆಟ್ಟಿ ಮೆಕ್ಲ ಪ್ರೊಡ್ಯೂಸರ್ ಇಡೆ ಕಿಶೋರಣ್ಣ ನೇತೃತ್ವಡು ನಡಪುನ ಚಿತ್ರ ಈ ಫಿಲ್ಮ್ಗೆ ನಿಖಿಲ್ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲಿ ಯಾನ್ಲ ಒಂಜಿ ನೆಟ್ಟು ಸಾಂಗ್ ಪಂತೆ ಮುಗುರು ತಿಳಿಪುದೆ ಐತೊಟ್ಟಿಗೆ ನಮ್ಮ ಯಕ್ಷಗಾನದ ಕುಡರೆಡ್ಡ ಬಾಗುತ್ತೆ ನಗಲ ದಿನೇಶ್ ಅಮ್ಮಣ್ಣ ಇರಲ ರವಿಚಂದ್ರ ಕನ್ನಡಿ ಗಟ್ಟಲನ್ನ ಇಟ್ಟುಕೊಂಡು ಸಾಂಗ್ ಬಂತೀರಿ.